ಗಂಟೆ 10:45 ಮಾರೆಯ ಬಲ ಬಲ ಪೋಪ್ ಜನ ನಾನೇ ಬಾಬುಸು ಪೋಯ್ ಮಗ ಶಾಲೆ ಇದು ಎಲ್ಲಿ ಶಾಲೆಗೆ ಪೋಪುಜಿ ನನ್ನ ಮಲ್ಲ ಶಾಲೆ ಪೋಪಾನಿ ಶಾಲೆಗೆ ಪಿದಾಡಿ ಒಂದು 5 ಸ್ಟಾರ್ ಗೆತ್ಕೊರಿ ಅಂತ ಎಮ್ಮ ಬರ್ತೀನಿ ಗೆತ್ಕೊರ್ ಪೂಜೆ ನಿತ್ತೆ ಬಾಬುಶನ ಶಾಲೆ ತಡೆ ಹೊತ್ತ ಶಾಲೆದಲ್ಲಿ ಪರ್ನ ಮುಲು ಉತ್ತುಂತಲಿ ಬಾಬುಶನ ಶಾಲೆ ಬುರ್ ಬರ್ನಾಗ ಈ ಕ್ರೀಮ್ ಬನ್ನು ಜಂಗಟ್ ತೋಜಿ ಪಿತ್ಯಾ ಪಿತ್ಯಾ ಪಾರ್ಸೆಲ್ ಮನಸ್ಮಲ್ ಪರ ಮನಸ್ಸಿಜ್ಜಿ ಸೊ ಒಂಚ ಮೇರ್ಕೋಡೆ ಪರಂದು ಬತ್ತ ತಿತ್ತೇರು ಜೋಕ್ಲೆಗಂದು ಯಾನ್ ತಿನ್ನೋದಿಲ್ಲೈತೆ ತಾಂಕಾರ ತೊಲೆ ನೀವು ತಾಂಕಾರ ಎಲ್ಲ ಪ್ರಾಣಿಶೀಲ ಕುಂಟುರ್ಜೆ ಇದ ಡೇ ಅಪ್ಪಜಿ ಯಾರ ಗುರ್ತದಾಗತ್ತಿಕೊಂಡ ಮೊಲ್ದಾದ ಮೊಬೈಲ್ ಇಂಚ ಬತ್ತಲು ಪೋಪಲ್ಲ ನೋಡು ಖಾಲಿ ಗಾಡಿ ಬರಲ್ಲ ಮೊಬೈಲ್ ಡೌನ್ ಮಾಡ್ತಿತ್ತು ಈ ಜೋಕ್ಲೆ ಫಂಡ್ ಅರ್ಥಲ್ಲ ಅಪ್ಪುಜಿ ಬೊಕ್ಕ ಪನ್ ಪುನಃ ಅಪ್ಪಮ್ಮಗೆ ಇಂಚ ಮಂತ ಇಂಚ ಬ್ಯಾಡ್ ಲಕ್ ಅಂಗಡಿ ಕ್ಲೋಸ್ ಅಮ್ಮ ಹ್ಯಾಪಿ ಅಂಗಡಿ ಬಂದಲ್ಲಿ ನಿಂತಿಲ್ಲ ಓಪನ್ ಉಂಡು ಅಂಗಡಿ ಬಾಬುಶ್ ಸ್ಪೀಡ್ ಬಲ್ತೆ ಬಾಬುಸಿಗೆ ಯಾರ್ಜಿಗೆ ಅಮ್ಮೆರಡು ಪರಡು ಅಂಗಡಿ ಪಾಡಲಿಲ್ಲ ತೂಲೆ ಪಾಪವು ನಂಚಗೊಬ್ಬ ನಾಳೆ ಇಡೇ ಬರ್ದೆ ಅಪ್ಪ ತೂಲ ಬ್ರೆಡ್ ಇಲ್ಲ ಹೇ ಫ್ಯಾಮ್ ವೆಲ್ಕಮ್ ಬ್ಯಾಕ್ ಟು ಮೈ ನ್ಯೂ ವ್ಲಾಗ್ ಬಾಬುಶನ ಸ್ಕೂಲು ಬಿಡ್ರೆ ಪೋಂದಲ್ಲೇ ಬಲಂಬೆ ಬೇಗ ಬಲ ಪೋಪ್ ಜನ ನಾಳೆ ದಾಲೆ ಹಾಗಿಲ್ಲ ಏನಾತಲ್ಲ ಗೊತ್ತು ಚಿತ್ತಿತ್ತು ಶಾಲೆಗೆ ಪೋರ ಏನು ಸೇ ದಾದಾ ಕತ್ತಲ ಅವಳಿಗೆ ಶಾಲೆಗೆ ಪೋರೈತೆ ಹಾಕೊಡ ಬಾಬುಶದಲ್ಲೇ ಏನಾದ್ರು ದುಂಪು ಹೋದ ಶಾಲೆಗೆ ಚಪ್ಪಲ್ ಪಾಡ್ಯಾರ ಬಾಬುಶು ಓಲಾರೆ ಬಲ ಈ ಪುಚ್ಚ ಬತ್ತು ನಿಂಚಿನ ಬಾ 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 ಪುಚ್ಚ ತೊಟ್ಟು ಗೊಬ್ಬೊಂದು ಗಂಟೆ 10:45 ಮಾರೆಯ ಬಲ ದಾನೆ ಶಾಲೆ ಪೋಪುಜ ಬನ ದಾ ಏಪಲ್ಲಿರಗೆ ಇಷ್ಟತೆ ಹತ್ತಿ ರೇಪಲ್ಲ ಶಾಲೆ ಪೋಪೆ ಅನ್ಪರಿ ನಿದಾನೆ ಇಡೆ ಅವು ಉಪ್ಪಾಡೆ ಅವಳು ಇದಾನೆ ಶಾಲೆ ಪೋಪುಜ ಬನ ಏನ ಮಗ ಇರಗೆ ಇಷ್ಟ ಐತಿನದ ಶಾಲೆ ಪಪ್ಪ ಇರ ಗೊಬ್ಬ ಅಶಿತಪುರ ಉಳ್ಳೆ ಗೊಬ್ಬರ ಅವಳು ತ್ರಿಶಾನ್ ಉಲ್ಲೆ ಬೊಕ್ಕ ಶ್ರೇಯ್ ಉಲ್ಲಲು ಪೂರಿತಿಲ್ಲ ಪೋತೆ ಶಾಲೆಗೆ ಇರ್ಬೊಬ್ಬ ಜರ ಲೇಟ್ ಆಂಡೆ ಏನ ಬಂಗಾರ ಬೊಕ್ಕ ಬೊಕ್ಕಡೆ ಅಮ್ಮನ ಕೆಟ್ಪೇಟಿ ತಿನ್ಪಾರಿ ಇರ ಅವು ಪೂರಿತಿನ ಅಮ್ಮನ ಸೌಂಡ್ ಪೂರಿತ ಶಾಲೆಗೆ ಪೋತೆ ಬರೀ ಪೋಯ್ ಮೂಲು ಪೂರ ಕುಲ್ಲುಲ ಈಗ ಶಾಲೆ ಇಡ್ಬೋದು ಕುಲ್ಲೋಲಿ ಇಲ್ಲ ಪೊಕ್ಕಡೆ ಪೆಡ್ತೀನಿ ಪುನತ ಯಾ ಹಾಕ್ಬೇಕ ಬಲ ಪೋಯ್ ದಾನೆ ಇಂಚ ಮಲ್ಪು ನೀನು ನಮ್ಮಲ್ಲ ಶಾಲೆ ಪೋರೆಜ್ಜ ಬಾಬುಸು ಪೋಯ್ ಮಗ ಶಾಲೆ ಇತ್ತು ಎಲ್ಲಿ ಶಾಲೆಗೆ ಪೋಪುಜಿ ನಮ್ಮಲ್ಲ ಶಾಲೆ ಪೋಪಾನಿ ಏಪಲ್ಲ ಇಂಚ ಮಲ್ಪುನ ಯಾತೀನಿ ದಾದ ನಿಕ್ ಇರ್ ಗುಡ್ಡತೆ ಬಂಗಾರ ಪೋಯಮ್ಮ ಬಲೆ ಅಂಗಡಿಗೆ ಬಾಪುಜಿ ಕೊಡ ರಾತ್ರಿ ಬ್ಯಾಂಡ್ ಬಿಟ್ಟೋದಿತ್ತೆ ಎಲ್ಲಾರ್ದ ಒಂದು ಬುಕ್ಕ ಹಾಕುವೆ ರಾತ್ರಿ ಏನು ಚಿಮ್ಮೆ ಬೆನ್ನಿಲ್ಲ ಅಂತ ತೂತೆ ಪೋಯ್ ಮುಚ್ಚೋಲ್ ಪೋಯ್ ರಾತ್ರಿ ಬರ್ಪು ಇತ್ತೆ ಬರ್ಪುಜಿ ಪೋಯ್ ಶಾಲೆ ಪೋಯ್ ಬಾಬುಸೋ ಬಲೆ ಶಾಲೆ ಪೋಯ್ ಯಾಬಕ್ಕೆ ಇಲ್ಲಡ್ಕೊಂಡು ಹಾಕುವ ಬ್ಲೌಗಡ್ ಪೂರ ತೆಲ್ಪೇರಿ ಹೇಸಿಗೆ ಬಾಬುಶಿ ಶಾಲೆಗೆ ಬಾಪುಜೇನು ನಿನ್ನ ಗಾಯ್ಸ್ ಪೂರ ತೆಲ್ಪೇರಿಯಾ ನಿನ್ನ ಫ್ರೆಂಡ್ಸ್ ಪೂರ ತೆಲ್ಪೇರಿ ನಿನ್ನ ಫ್ಯಾನ್ಸ್ ಪೂರ ಒಳ್ಳೆರ್ಲೆಟ್ ಈತ ಮಲ್ಲ ಸೆಲೆಬ್ರಿಟಿ ಆತ ಈ ಶಾಲೆ ಪೋಡು ಅವ ಪೂರಿತಿನ ಸೌಂಡು ಅಂತ ಆಯ ಶಾಲೆಗೆ ಕಡೆ ಪೋತಿ ಆಯ ಗುಡ್ಡು ಇರ್ಲ ಗುಡ್ಡತೆ ಮಗ ಆಯ ಉರ್ಲಿಲ್ಲ ಅಂದಿಲ್ಲಾಡು ಶಾಲೆಗೆ ಪಿದಾಡಿ ಒಂದು 5 ಸ್ಟಾರ್ ಗೆತ್ಕೊರಿ ಅಂತ ಎಮ್ಮ ಬರ್ತೀನಿ ಗೆತ್ಕೊರ್ ಪೂಜೆ ನಿತ್ತೆ ಬಟ್ ಬೋರ್ಡ್ ಬೇಡಿ ಮುಡಿತೆ ಮೆಗ್ದಿ ಟಾಟಾ ಇಂದ ಓಪನ್ ಅಂತ ಕೊರಡ ಬಾ ರಪ್ಪತಿ ನೋಡು ಬಾಬುಶು ಗುಡ್ಡತೆ ಬಾಬುಶು ಶಾಲೆ ಪೋಪರತೆ ಮೂಲ್ತಲೆ ಏನು ಶಾಲೆ ಪೋಂದಲೆ ಗೈಸ್ ಬಲ್ಲೆ ಗೈಸ್ ನಮ್ಮ ಶಾಲೆಗೆ ಪೋಂಡುಲ್ಲ
ಅಂಚ ಹುಷಾರು ಶಾಲೆ ಪಪ್ಪನೆಂಟು ಬಟ್ ಇನ್ನೀ ದಾದನ ಇಜನೆ ಪಲ ಪೋಪುಜಿನ ಪನ್ಪುಜೆ ಒಂದಿಲ್ಲ ಬಾಬುಶ್ನ ಸ್ಕೂಲ್ಗೆ ಒಂದು ಲೇಟ್ ಅನ್ 10:45 ತಿನ್ನು ತಿನ್ನು ಬಾಬುಶ್ನ ಶಾಲೆದಡೆ ಹೊತ್ತ ಶಾಲೆದಲ್ಲಿ ಪರ್ನ ಮುಲು ಉತ್ತುಂತಲಿ ಬಾಬುಶ್ನು ಸ್ಕೂಲ್ ಬುಡಿಯೆ ಪ್ರೇಯರ್ ಅವನು ಉಂಡಿತ್ತೆ ಆಯ್ತು ಅಲ್ಲಿಂದ ಗೊತ್ತಿದ್ದೀನಿ ಪೋಪುಜಿ ಫಲೊಂದಿತ್ತೆ ಬೊಕ ಅಂಗಡಿಲೆ ತಪ್ಪುದೊಂದು ಚಾಕ್ಲೇಟ್ ಎತ್ಕೊರ್ ನಡ್ಬೊಕ ಸರಿ ಆಯ್ ಪೋಪೆ ಪೆಂಡೆ ದಾದನ್ ಗೊತ್ತಿತ್ತು ಏನಾಪುಂಡ ಚಾಕ್ಲೇಟ್ ಆತ ಇಂಟ್ರೆಸ್ಟೆಡ್ ಇತ್ತು ಶಾಲೆ ಪಪ್ಪ ಬೇಡ ಅವಲ್ಲ ಆನೆ ಬೊರ್ಚಿ ಹುಷಾರಿಜ್ ಮಗ ಬೊರ್ಚಿ ಪಂಡಲ್ಲ ಇಜ್ಜಮ್ಮ ಏನು ಪೋಪೆ ಅಂದ ಪನೊಂದಿತ್ತೆ ಹೊರವೇನಾಪುಣೊಂದಪ್ಪು ದೊಂಬು ಹೆವಿ ದೊಂಬು ಬಾಬುಶನ್ ಶಾಲೆ ಬರ್ನಾಗ ಈ ಕ್ರೀಮ್ ಬನ್ನೊಂದು ಅಂಗಡಿ ತೋಜಿ ಅಂಚ ಕೋಡೆ ಬಯ್ಯ ಕೊಂಚ ಕಲ್ಲ ಪತಿತ್ತ ಅವು ಮುಗಿತ್ತೇನು ಚಿತ್ತ ಕೂಡ ಒಂದಿನ ಪತ್ತ ಬತ್ತೆ ಬೊಕ್ಕ ತೋಡುವನ ತಿನ್ನರಿ ಅದೇ ಮೂಲ ರಡ್ ಪಾಪ ಎನ್ನ ಪಿಟ್ಟೆ ನನ್ನ ಕಾಪುನ್ ಪಿಟ್ಯಾ ಪಿಟ್ಯಾ ಎನ್ನ ಪಿಟ್ಟೆ ಪಿಟ್ಟೆ ತುಲೆಲ್ಲ ಕುಜಲ್ ಕಟ್ಟಜ್ಜಿ ಒಂದು ಕುಜಲ್ ಕಟ್ಟಜ್ಜಿ ನಮಕ್ ಒಂದುಮ ಹೆವಿ ಕಣ್ಣಗೆ ಬೋರ್ಡ್ ಕುಜಲ್ ಹೆಂಗೆ ಚಾಯಗ ಓಡ್ ರೊಟ್ಟಿಲ ಕೇನೆದಾಗ ಹಚ್ಕೋ ಕೇನೆದಾಗ ಹಚ್ಕೊಂಡೆಲ್ಲ ಕಳ್ಳನೆ ಮಾಡ್ತೀವಿ ಕೋಡೆ ಬಯ್ಯ ಮಂಚ ಕಮೋಲು ಚಾ ಕೊದಿಯೋದುಂಡು ಬ್ಲ್ಯಾಕ್ ಟೀ ಎಲ್ಲೊಂದು ಜಾ ಮೊನ್ನೆಯಿಂದ ಪಾರ್ಸೆಲ್ ಬರ್ತೇನೆ ಸ್ವಲ್ಪ ಚಾ ಪತ್ತೊಂದು ಬರೋಕೆ ಹೋಗಿಲ್ಲ ಫ್ರಾನ್ಸಿನ ಜಪ್ಪ ಒಂದಿತ್ತದ ಕಾಲ್ ಬರ್ತಿಲ್ಲ ಹೊರಬೇಕು ಹೊರಡೆಲ್ಲ ಪಾರ್ಸೆಲ್ ಇಲ್ಲಿ ಬರ್ತೇನೆ ಪಾರ್ಸೆಲ್ ಕಲವರೆ ಯಾ ಪೋಯ್ಲಿ 3 ಜನ ಕಾತೊಂದುಲ್ಲಿ ಪಾರ್ಸೆಲ್ ಟಿಂಗ್ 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 ಬಾಯ್ಡರಿಪ್ಪ ಒಂದು ಎಲ್ಲ ಮೀಶೋದ ಪಾರ್ಸೆಲ್ ಉಂಡು ಬತ್ತಲು ಪಾರ್ಸೆಲ್ ಉಂದುವೆ ಮಾಮ ಅರ್ಥದಕ್ಕಲ್ಲ ಫೇಸ್ ವಾಶ್ ಪ್ಯಾಕ್ ಆಫ್ 2 ತಿಕ್ಕಿಲ್ಲ ಸೊ ಒಂದು ಅದೆಲ್ಲ ತೋಪ ಒಂದುಲ್ಲ ಒಂದು ಪ್ರಾಣಿಸಿ ಬಿಡ್ತು ಸಾಲೆ ಕಾಡ್ದಿತ್ತೆ ಕಾಪಿಡ್ರೆ ಪುರ್ಸೋತಿಜ್ಜಿ ಸಿಕ್ಕಿ ಪೋತುನೆ ಕಡೆ ಇದು ಕಾಪಿಡೋಡು ಗಂಟೆ ರಡ್ಡನೆ ನಿಂಗೆ ವಲಸೆ ಆಯ್ತಜಿ ನಲ್ಲ ವಲಸ್ ಮಲ್ಪನ ಮನಸ್ಸು ಇಜ್ಜಿ ಸೊ ಒಂಚ ಮೇರ್ಕೋಡೆ ಪರಂದು ಬತ್ತ ತಿತ್ತೇರು ಜೋಕ್ಲೆಗಂದು ಯಾನ್ ತಿನ್ನೋದಿಲ್ಲ ಐತೆ ತಾಂಕಾರ ತೊಲೆ ನಿಕ್ಕೆ ತಾಂಕಾರ ಎನ್ನ ಪ್ರಾಣಿಶಿಲ ಕುಂಟು ಜೈದ ಒಂದು ಪ್ರಾಣಿಶಿಲ ಅಡ್ಕ ಬಾಡ್ನ ಕುಂಟು ಅಂತೆ ಕೋಲ ಜಾಗಿಜ್ಜ ಬೇತೆ ಜಾಗಿಜ್ಜೆ ಗಂಟೆ ಲಾಂಡ್ ಇದೆಲ್ಲ ಕುಂಟು ಪುರ ಮೂಲ ಹಚ್ಚಿರ್ತ ಬಾಬುಶಿನ ಸುಮಾರ ಪೋಡು ಗಂಟೆ ತುಲೆ ರೆಡ್ಡರೆ ಗಂಟೆ ಮತ್ತೆ ಪೋಡು ಬಾಬುಶಿನ ಸುಂಬರ ಓಕೆ ಗೈಸ್ ನಾನು ಬಾಬುಶಿನ ಸ್ಕೂಲ್ ಹೊಡ್ತು ಕಿರಾಲಿ ತಗೋರಪ್ಪ ಒಂದುಲ್ಲೆ ಮಸ್ತ್ ದೊಂಬು ಮೋನೆ ಪುರ ಕಿರುಂಬರ ಸುರಪ್ಪ ದೊಂಬು ಪೋನ ಎನ್ನ ಅವಸ್ಥೆ ಹೆಂಚಿನ ಹೆಂಗೆ ಗೊತ್ತಾಪುಜಿ ಗೈಸ್ ವಿಡಿಯೋ ಮಲ್ಪೋಡು ಬಂದು ಕಾನ್ಫಿಡೆನ್ಸ್ ಉಂಡು ಬಟ್ ಏನು ಪಂಡ ಇಂಚ ಪತ್ತನಾಗ ಪಿರ ಹೊಡ್ದ ಗಾಡಿ ಬರ್ತೀನಿ ಮತ್ತೆ ಕೂಡ ಬರ್ತೇನೆ ಎಡ್ಡೆ ಅಪ್ಪಜಿ ಯಾರ ಗುರ್ತದಾಗತ್ತಿಕೊಂಡು ಮೊಲ್ದಾದ ಮೊಬೈಲ್ ಇಂಚ ಪತ್ತನ ಪೋಪೋಲ್ಲ ಅಂಚ ಒಂದುಲ್ಲೈತೆ ಮಗಲ್ಲೇ ಸುಂದರ ಇತ್ತೆ ರೋಡ್ ಖಾಲಿ ಗಾಡಿ ಬರಲ್ಲ ಮೊಬೈಲ್ ಡೌನ್ ಮಾಡ್ತಿತ್ತು ಬಾಬುಶನ ಸ್ಕೂಲ್ಗೆ ತೊಗೊಂಡು ಬತ್ತೆ ಈಗಲೆಲ್ಲ ಮನಸ್ಸೆ ಆಯ್ತು ಪರ್ಂದಿಡು ಬಂಜಿಂಜ ಉಂಡಿ ನೀನು ಮನಸ್ಸು ಮಾಡ್ಲಿಜಿ ಬೊಕ್ಕ ಒಂಜಿ ಖುಷಿ ಪಂಡೆನ್ನ ವ್ಲಾಗ್ ಇಕ್ಲೆ ಪೂರ ಇಷ್ಟ ಆಪುಂಡು ನಾನು ಎನ್ನದೆ ಪಂಡ ಸುಮಾರು ಜನ ಕಮೆಂಟ್ಲ ಪಡ ಅಕ್ಕೆಂಕಿನ ವ್ಲಾಗ್ ಇಷ್ಟ ಆಪುಂಡು ಬಂದು ಬೊಕ್ಕ ಡೈಲಿ ವ್ಲಾಗ್ ಪಾಡ್ಲೆ ಬಂದು ಬಟ್ ಇಂಕೆ ಎನ್ನ ವ್ಲಾಗ್ ತೂನಾಗಿದ್ದೆ ಸೀರಿಯಸ್ಲಿ ಅಂತ ಅಲ್ಪ ಇಂಕೆ ಎನ್ನ ವ್ಲಾಗ್ ನಾನು ಕೂಡ ತೂಯಂಡ ಇಂಕ ಆಪುಂಡು ದಾಳಿ ಇಚ್ಛದ ಬಟ್ ನಿಕ್ಕಲ್ ಸ್ವಲ್ಪ ಶೋಕ್ ಆಪುಂಡು ಬಂದು ಅಂಚೆಪ್ಪಳಗ ಐಕ ಪಡದೆ ಅನೆ ವ್ಲಾಗ್ ಮಲ್ಪುನು ಅಂಚ ಇಂಚನೆ ಇಂಕ ಸಪೋರ್ಟ್ ಮಾಡ್ತಾನೆ ಇಪ್ಲೆ ಸಬ್ಸ್ಕ್ರೈಬ್ ಆದ ಸಪೋರ್ಟ್ ಮಾಡ್ಪ್ಲೆ ಬಕ್ಕನಿಕಲ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ಗೆ ಪೂರ ಎಲ್ಲ ವ್ಲಾಗ್ನ ಶೇರ್ ಮಾಡ್ಪ್ಲೆ ಅಂಚ ಆ್ಯಂಡ್ 1000 ಸಬ್ಸ್ಕ್ರೈಬರ್ಸ್ ಅವನು ಬತ್ತಿರು ರೀಚ್ ಅವನು ಬತ್ತೆ ನಾನು ಒಂದೇ ಸ್ಟೆಪ್ ಇಪ್ಪುನು ಒಬ್ಬ ಹಂಗೊಂಡು ಈತ್ನೆಟ 900 ಸಬ್ಸ್ಕ್ರೈಬ್ ಮಲ್ಪವರ ಸಬ್ಸ್ಕ್ರೈಬರ್ಸ್ ಆವಡನಲ್ಲ ಮಸ್ತ್ ಬಂಗ ಬೈದೆ ಸೊ ನಾನು 900 to 1000
ಮಸ್ತ್ ಬಂಗ ಬರೋದಿಲ್ಲ ಅವು ಸ್ಲೋಡ್ പോകുന്നുണ്ട് ಅಂಚ ಬೇಗ ಆವಡೆ ಅಂದೆ ಬೇಡಕೇನೊಂದು ಬಾಬುಶ್ನ ಸ್ಕೂಲ್ಗೆ ತೊಂಬತ್ತೆ ಏನಮ್ಮಂತದ್ದು ತುಕ್ಕಮ್ಮಗೆ ಗೊಬ್ಬೊಂದಿಪ್ಪೆ ತೆಮ್ಮೆ ಅನ್ಪೆ ಬಾಬುಶು ಸಜ್ಜಿಗೆ ಅರ್ಧ ತಿಂದು ಬಿಡ್ತು ಬತ್ತೆ तव शुभ आशीष माघे गाहे तव जय गाथा ನೇಮೋದು ಹೆಂಕಲ್ನ ಬಾಬುಸು ಉಪದ್ರದ ಬಾಬುಸು ತುಲಾಯ್ ಪನ್ಯ ಚೂರ್ಕೇನು ಗಾಡಿ ಬರ್ಪುಡು ಬಾಬುಶು ಆಪೇಕ ರೋಡ್ ಅಂಚಿರ್ ಬತ್ನ ಗಾಡಿ ಗೊತ್ತು ಲಾಪುಜಿ ಈ ಜೋಕ್ಲೆ ಪಂಡ ಅರ್ಥ ಲಾಪುಜಿ ಬೊಕ ಪನ್ ಪುನಃ ಅಪ್ಪೆಮ್ಮಗೆ ಇಂಚ ಮಂತ ಇಂಚ ವಾರ್ದು ಪ್ಲಾನ್ ಪಡಂಬತ್ತಿತ್ತೆ ಅಂಗಡಿ ಹೆಂಗೆ ಅವು ಬೋರ್ಡು ಒಂದು ಬೋರ್ಡು ಬಂದೆ ಬಾಬುಶನ ಬ್ಯಾಡ್ ಲಕ್ ಅಂಗಡಿ ಕ್ಲೋಸ್ ಅಮ್ಮ ಹ್ಯಾಪಿ ಹ್ಯಾಪಿ ಅಮ್ಮ ಹ್ಯಾಪಿ ಹ್ಯಾಪಿ ಬಾಬುಶಕ್ಕೆ ವೆಚ್ಚಾಳ ಅಂಗಡಿ ಬಂದು ದೇಪ್ಲೆ ಎದುರು ನೋಕು ಗೇಟ್ ಅಣ್ಣಯ್ಯ ಅಂಗನೆಲ್ಲ ಅಣ್ಣಯ್ಯ ಮೆಲ್ಲ ಅಂಚತ್ತು ಮಗ ಪೋಲೆ ಅಮ್ಮ ಗೊತ್ತು ಜಪ್ಪ ಅಮ್ಮಗೆ ಈಗ ಕಲ್ಪ ಹೊಡ್ ನಾನು ಬೊಬ್ಬಾಯಿ ನೋಡ್ಸಿ ಪ್ರಾಣಿಸಿ ಜೈದೋಲು ಅಂಗಡಿ ಹೋಗಲ್ಲ ಇಲ್ಲ ವಿಲ್ಲರ್ ಕುಲ್ಲಕ್ಲಿ ಎಲ್ಲ ತಿನ್ಕ ಮೇಡಮ್ ನಾಳೆ ಬಿದೇವಾರ್ದು ಒಂದು ಪೈಸ ಜುಟ್ಟು ಕಟ್ಟಿದ್ವಿ ಫ್ರಾನ್ಸ್ಗೆ ಅಲ್ಲಿ ಈಚೆ ಈ ತರ ಕೂಡ ಕಣ್ಣು ಬಿಡು ಕಟ್ರ ಬಿಡ್ಕು ಜೋಲು ಬಂಗಾಡಿ ಕಟ್ಟಿನಿ ಬಾಬುಶಲ ಅವಸ್ಥೆ ಬೆಗ್ದಿನ ಪಾರ್ಸು ಅತಂದು ಚಿಕ್ಕಿ ಅಲ್ಲಿನ ಪಾರ್ಸು ಕಾಸು ಅಂಗಡಿ ಪೋಯ ಅಲ್ಲೆಲ್ಲ ಕುಲ್ಲು ಸಾರ ಉಡ್ಪೆಜ್ಜೆ ಅಲ್ಲ ಅಲ್ಲ ಪರ್ಸು 10 ರೂಪಾಯಿ ಇತ್ತಲ್ಲ ಈಗ ಮಲ್ಲ 500 ರೂಪಾಯಿ ನೋಡ್ತಾ ಲೆಕ್ಕ ಮಲ್ತೆ ಅಂಗಡಿ ಬಂದು ನಿಂತಿಲ್ಲ ಓಪನ್ ಉಂಡು ಅಂಗಡಿ ಬಾಬುಶ ಸ್ಪೀಡ್ ಬಲ್ತೆ ಸ್ವಲ್ಪ ಹೋದ ಕಾಪನ್ ಎಂಕಲ್ಲ ಗಾಡಿ ತುಳಿ ಮಿತ್ತು ತರ ಜಾಗಿತ್ತು ತಿರ್ತು ಕೊಕ್ಕ ಬಾಬುಸು ಮಸ್ತುಂಟು ತುಲೆಗೆ ಮಂಗ ಲೆಕ್ಕ ದಾದ ಲೇಸು ದಾದ ಇಪ್ಪು ಮೂಲ ಒಕ್ಕೊಂಡು ನಾನು ಲೇಸರ್ ದಾದ నాకు ಬಂಗಾರದ ತುಂಡು ಸಿಕ್ಕಿಲೆಕ್ಕ ಮಲ್ಪ ತಕ್ಕೆ ಅವೇ ಡೇಜ್ ಬಾಬುಸು ಅಂಚಾಲು ತೋಪುಲು ಬಾಬುಸುಗೆ ಯಾರ್ಜಿಗೆ ఆయన అమ్మేట పనుడు అంగడి పడలేట ఆయక పడదే బల బల పోయి యావో ఏనే బల మూలతో లేకల ఓలర్ ಬಾಬುಸ ಬಲ ಕಾಯಿ ಮುಚ್ಚಿ ಅದರ್ತು ಕಾಯಿ ಮಳೋ ಅದನ್ನಲ್ಲೇ ಅಲ್ಲ ಬಲ ಬಾಬುಸ ಅಲ್ಲಿಗೆ ತೀರ್ಜಿಗೆ ಎಂಕು ಮೂಲ ತೀರೊಂದಿದ್ದಿ ಮೊಲೆ ಪತ್ತೊಂದು ಪೈಸೆ ಎಲ್ಲ ಖಾಲಿ ಬಾ పిల్ల ఎడక పిల్ల బయట బెరవా పోయి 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 బల సోని బల బల వాళ్ళు చెప్పాడు బరందే మొబైల్ కర్పోల్గే బల ఏ సి దాకద్ నైన్ వెజ్జి దిన్ ఈ బల చెప్పాను ಪೇಷಂಟ್ ಹತ್ರ ಬಿಟ್ಟ ಪೂರ ಚಿಕ್ಕಿ ಹೊರ್ತೈತೆ ನಮ್ಮಲ್ಲ ಪೇಷಂಟ್ ಇತ್ತು ಬರೇ ಮಗ ಬಲ್ ಬಲ ಎಂಚ ಬಿಟ್ಟಿತ್ತು ಅಲ್ಲಿ ಹತ್ರ ಎಂಚ ಬರ್ಬೇಕಲ್ಲ 1 2 3 ಸ್ಟಾರ್ಟ್ ಬೇಗಲಿ ಬೇಗಲಿ ಬಲೆ ಎಷ್ಟು ಸಲ ಬೇಗ ಮರ್ಯಾದೆ ಪೂಜೆ ಬೇಗ ಅಲ್ಲ ಕೊಕ್ಕಿ ಕೈತಾನೆ ಮೊಬೈಲ್ ತರ್ತೀನಿ ಅಂಗಡಿ ಹಿಡ್ಗಿ ಈಗ ತೊಂಡ್ರಪ್ಪ ಇಲ್ಲಿ ಇದೇನು ಆಡೋ ಒಂದು ಬಗ್ಗು ಲೈಟ್ ಈಗ ಕೈ ಪೂರ ಬೇಲೆ ಒಂದು ನಂಗೆ ಒಂದು ಚೂಲೆ ಮನೆ ದೊಂಬ ದೊಂಬ ಹಾಕಲು ಪಾಪ ದೊಂಬ ಹಾಕುಲೇ ಈಗಲ್ಲ ಶಿವೆಗೆ ಓದಿ ತುಲೆ ಅಡ್ಡು ರೂಮ್ ಅನ್ಪರೆ ಅಂದು ಪೇರು ಕಲರ್ ಪೋಯ್ನಿ ಬ್ರೂದ ಪೊಡಿಲ ಪೇರು ಬ್ರೆಡ್ ಪೇಷಂಟ್ಲ ಕಾತಲೆಂಕ್ಲಾಗಿತ್ತೆ ಇಲ್ಲಡ್ಕೊಳ್ಳುದ ತೊಡೋ ಆಪು ನಂಚ ಪೇರು ಬೆಚ್ಚಗೆ ದೀಯ ಗ್ಯಾಸ್ ಎಲ್ಲ ಪ್ರಾನ್ಶಿನ್ ತುಲಿ ಆಲಕಾಯ್ತು ಜ್ಯೂಸ್ ನಂಚ ಕೇನು ಗಾಂಪುನ್ ತುಲೆ ಎಲ್ಲ ತೂಲೆ ಪಾಪವು ನಂಚ ಗೊಬ್ಬ ಎಲ್ಲ ಜುಟ್ಟು
ಅಂಶೋ ಶೋಕುಂಡ್ಲಮ್ಮ ಮದಿ ಅಲ್ಲ ಪಲ ಎಲ್ಲ ಸೌಂಡ್ ಕೇಳೋದುಂಟು ಅಲ್ಲಿಟ್ಟು ಹೋದಿತ್ತಲ್ಲ ಹೌದಾ ಬೆಂಕೇಟಿಗೆ ಪಂಚೆ ನಿಂತಿಸಲೆ ಅಂಚೆ ಅಂಚೆ ನಾನು ಐಕ್ ಕೈ ಹಾಲು ತೂಪುನೆ ಇಚ್ಚಿ ತೂರನೆಕಲ್ಲ ಬೇಲೆ ಬಾಬುಶೋ ಬಿಡು ಅಲ್ಲ ಪೂ ಪೂರ ತೆತ್ತೊಂದುಲ್ಲ ಅಲ್ಲೇ ಪಂಚ ಆ ಕೋಲುಡ್ದೆ ಪರಾಪುಜಿತೆ ಗಿಡ ಒಯ್ಪೊಡ್ಚು ಮತ್ತೆ ಪೂ ತೆಪ್ಪುನ ಎಟ್ಟು ಇಂದದೆ ಪೂ ಪೂರ ತೆತ್ತು ದಕ್ಕುಂತಲದೆ ಅಲ್ಲಿ ಮೂಜಿಗೆ ಎತ್ತೋನು ಅಪ್ಪ ಕಾವಲ್ ಪ್ಲೇ ಫ್ರಾನ್ಸಿ ಫ್ರಾನ್ಸಿ ಏಯ್ ಶೀ ಇಂಚ ಇಂಚ ಫ್ರಾನ್ಸಿ ಬಾಯಿಲ ಬಂತು ಪಾಂಚ ಏ ಪಾಂಚೆ ನಾಳೆ ಇಡೇ ಬರ್ದೆ ಅಪ್ಪ ಎಂಕತ್ತೋ ಏರೆಗ ಏರೆಗ ಬೈಯಡು ಎಂಕಲ್ಲ ಚಾತ ಬದಲಿಗೂ ಬ್ರೂಲ ಬ್ರೆಡ್ಲ ಓಕೆ ಮುಂದೆಂಗ್ಲೆಗ್ ಇತ್ತೆ ಬೈಯಾಗ ಪರ್ರೆ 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 ಓಕೆ ಗಾಯ್ಸ್ ನಾನು ಆ ಬ್ಲಾಗ್ ಅಂತ ಬೈ ಹೋಪ್ ನಿಕ್ಲಿಕ್ಕೆ ಈ ವಿಡಿಯೋ ಇಷ್ಟ ಅನ್ಪಂದಿದೆ ಎಂದೆ ಇಷ್ಟ ನನ್ನ ಚಾನಲ್ ಸಬ್ಸ್ಕ್ರೈಬ್ ಆಗಲಿ ವಿಡಿಯೋ ಗುಂಜಿ ಲೈಕ್ ಮಾಡ್ಬೇಕು ಅನ್ನೋದು ಈ ಬ್ಲಾಗ್ ನಾನು ಇಡಿಗೆ ಎಣ್ಣ ನೆಕ್ಸ್ಟ್ ಬ್ಲಾಗ್ ಬರ್ತಿದ್ದಾಗ ಟೇಕ್ ಕೇರ್ ಬೈ ಆ್ಯಂಡ್ ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್